ಒಂದು ಕವತ್ತಾರು ಆಯನದ ಒಂಜಿ ವಿಡಿಯೋ ಕಿನ್ನ ವಿಡಿಯೋ ಬಾಬಾ ಕಾಂಡೆ ಬೇಗ ಬಾಬಲ ಶಾನ್ಲ 7 ಗಂಟೆಗೆ ಪೋತಿರು ಕಾಂಡೆ ಬೇಗ ಅಂಚ ರಶ್ ಪೂರ ದಾಲಿತ್ತು ಜಲ್ತ ಒಂಚೂರು ವಿಡಿಯೋ ಪೂರ ಮಲ್ತದ್ದು ಕನದಿ ಶಾನು ಅಲ್ತ ದೇವೇರ್ನ ಪೂರ ಅಂಚ ತುಲೆ ಮುಲು Hala, hai. Buta raja. ಉಂದು ಎಂಕುಲು ಮನದಾನಿ ಪೋಯಿನಿ ಬಾಬಲ ಮನದಾನಿ ಪೋಯಿನಿ ಕಬತ್ತಾರಿಗೆ ಕಾಂಡೆ ಬೇಗ 7 ಗಂಟೆ ಪೋಯಿರು ಅಂಚ ಜನ ರಶ್ ಪೂರ ದಾಲಿತ್ತುಜಿ ಕಮ್ಮಿ ಜನ ಇತ್ತೆ ಎಂಕುಲು ಮುಲ್ತೊರ್ದು ವರ್ಮ ಗಂಟೆಗೆ ಎಂಕಲ್ನ ಹಿರಿಯಡ್ಕ ಅಂಚ ಹಿರಿಯಡ್ಕ ಆಲಡೆಗ್ ಪೋಂದುಲ್ಲ ಕಬತ್ತರದ ಪೂರ ದೇವೆರಿನ ತುಯ್ಯರಂದೆನ್ನುವೆ ಇತ್ತೆಂಕುಲು ಹಿರಿಯಡ್ಕಗ್ ಬತ್ತ ವರ್ಮ ಗಂಟೆಗೆ ಇಲ್ಲಾರ್ದು ಪಿದಾರ್ದ ಮುಲ್ತ ರಥ ತುಲೆ ಬಾರಿ ಮಲ್ಲ ಒಂಜಿ ರಥ ಬಾಪ್ರೆ ತುಲೆ ಏತು ಮಲ್ಲ ರಥ ಮುಲ್ತ ಮುಲ್ಪಲ ಇನಿ ಕಾಂಡೆ ಬೇಗ ಬತ್ತೀನಿ ಕೊಡೆ ರಾತ್ರಿ ಮುಲ್ತ ಜಾತ್ರೆ ಬೊಕ ಪಪ್ಪುಲ ಬೈದೊಲಂಚ ಇಡೆಗ್ಲ ಪೋದು ಬರ್ಕ ಬಂದು ಯಾನು ಶಮ್ಮಿ ಪಪ್ಪುನ ಪುಲ್ಪುರ ಬತ್ತ ಮುಲು ಹಿರಿಯಡ್ಕ ಆಲಡೆರ್ಲ ಪೂರ ಪರಕ್ಕೆ ಪೂರ ಪಾಡ್ನಗಲಿ ಪಾಡೊಲಿ ಅಂಚ ಯಾನ್ಲ ಶಮ್ಮಿಲ ದೃಷ್ಟಿ ನರ ಪೂರ ಗೆತ್ತೊಂಡ ಮುಲ್ಲ ಮುಲ್ಪಲ ಫುಲ್ ಮ್ಯೂಸಿಕ್ ಉಂಡು ಅಂಚದು ವಾಯ್ಸ್ ಕೊರೊಡ ಆಪುಂಡು ಇತ್ತೆ ಪೂರ ದೇವೆರ್ನ ದರ್ಶನ ಪೂರ ಮಲ್ತ ಉಲ ಹಿಡ್ದು ಪೂರ ವೀಡಿಯೋಸ್ ಪೂರ ಮಲ್ಪರೆ ಇಜ್ಜಿ ಅಂಚಾದ್ ಮುಲ್ಪ ಪಿರಾರ್ದು ನಾಗದೇವೆರ್ನ ಒಂಜಿ ಒಂದುಂಡು ಆಡೆಗ್ ಪೋದು ಬರ್ಕ ಬಂದು ನಾಗದೇವೆರ್ನ ಪ್ರಸಾದ ಗೆತ್ತೊಂದು ಬರ್ಕ ಬಂದು
ಮುಟ್ಟರ್ಚಿ ಕುಡುವಾಡು ಕೆಡುವಾರದಲ್ಲಿ ಆಣಿಯಾರದಲ್ಲಿ ಆರೋಗ್ಯದಲ್ಲಿ ಉದ್ದೇಶಗಳು ನಮ್ಮ ಕುಡುವಾಡು ಹೆಚ್ಚಿನ ಪ್ರತಿ ವರ್ಷ ಬರುವ ಗಣಕಲ ಗಣಕಲಿ ಕುಡುವಾಡು ಬಂದ ಬಣ್ಣ 12 ಸಾಲಿನ ಹಾಕಲಿಕ್ಕಿಲ್ಲ ಪೂರ ಮರ ಇಲ್ಲ ಮಾಡಲೆ ಸುಲ್ಗೊಡ್ತಿ ಮಸ್ತ್ ಪೊರ್ಲುಡೆ ದೇವೆರ್ನ ಪೂರ ಗಲ್ನ ದರ್ಶನ ಆಂಡ್ ನಾಗ ದೇವೆರ್ನಲ ದರ್ಶನ ಆಂಡ್ ಎಂಕುಲು ಕಾಂಡೆ ಬೇಗ ಬೈದಿನಟ ಬೇಗ ಬೇಗ ಪಿದಡ್ರೆ ಆಂಡ್ ದೊಂಬು ಪಂಡ ಶೆಕೆ ತಡೆರೆತಿ ಜಾತ್ ದೊಂಬು ಮೂಲ್ಪಲ ಒಂಜಿ ನಾಗದೇವಿಯರ್ನ ಉಂಡು ಬೊಕ್ಕ ಮೂಲು ಬೊಂಡದ ರಾಶಿ ತುಲೆ ರಡ್ಡ್ ನಾಗದೇವಿಯರ್ನ ಗುಡಿಲ ಉಂಡು ಮೂಲು ಇನ್ನ ಫೋಟೋಗೆ ಪೂಜೆ ಒಂದೇ ತಲಕ ಅಂತ इडली वड़ा पुलाव चाव बस इडली वड़ा ना ಪಲಾವ್ ಸವಿತಾ ಪಲಾವ್ ಸವಿತಾ ಇರ್ನಾರದೆ ಅಲ್ಲ वड़ा ವಡ ಏಯ್ ಹಾಯ್ ಮುಂತುಲೆ ಪುಲಾವ್ ಮೊನ್ನೆ ಇಡ್ಲಿ ಈ ದಿನ ಇಡ್ಲಿ ವಡ ಸಾಂಬಾರ್ ಚಟ್ನಿ ಬಾಡ ಬರಲಿ ಅಯ್ಯ ಗೆತ್ತಲ್ಲಿ ಮಾರ ಪುರಂಬಿ ಜ್ಯೂಸ್ ಬರೋದು ಬರಲಿ ರಿಯಾಕ್ಷನ್ ಕೊರ್ಲಿ ಇದಲ್ಲ ಒಂದೇ ನಂಬರ್ ಸಿ वाह क्या एक्टिंग कर रहा है वाह क्या एक्टिंग ಅಲ್ಲೇ ಒಂದಿಲ್ಲ ಸೂಪರ್ ಅಯ್ಯೋ ದೇವಾ ನಮ್ಮ ದೇವಸ್ಥಾನ ಪುರಾದ ಹಿರಿಯಡ್ಕದ ಎಡ್ಡೆ ದರ್ಶನ ಉಂಡು ದೇವೆರ್ನ ರಶ್ ಇಜ್ಜಿದಾಲೆಚ್ಚು ಪುರಾದ ನಮ್ಮ ಪಿದಾಡಿಯ ಶಾನ್ ನಮ್ಮ ಫೋಟೋಗ್ರಾಫರ್ ವಿಡಿಯೋ ಹಾಯ್ ಹಲೋ ಹಾಯ್ ನೋಡ